ನಾನು ಮುಲ್ಪ ನಕ್ಕನಿಲ್ಲಡೆ ಪೋಂದುಲ್ಲ ಮಕ್ಕಳು ಇಜ್ಜಿಂದ ಪೂ ಮುತ್ತೊಂದುಲ್ಲರಿಗೆ ಕಾಯಿ ಪೂರ ಆಯ್ತಾ ಆಯ್ತು ಗೋಡೆ ಮಿಂಚು ಪನ ಒಂದಿಲ್ಲ ಬಲ್ಲ ಬಲ್ಲ ಅಂತ ಆಯ್ತು ಪೋಂದಿಲ್ಲ ఆయన అంగడికి మారోడు అయితే తప్పుల రేటు ఉండు ఒక కాయకుల కండబట్ట మస్తు రేటు ఉండే అయితే జిన్న కాయద కోಡೆ ಪೂರ ಕರ್ತಬಾರ್ದೇರಿಗೆ అయిన ಮುತ್ತೊಂದುಲ್ಲೇರಿಗೆ ಆಯ್ತಾ ಕಾಯಿನ ಅವು ಈ ಚಿನ್ನ ತಪ್ಪು ಮಸ್ತ್ ಇತ್ತಂದ ಇಲ್ಲಡೆ ಕೊನಾರೆ ಬರ್ಪೇರು ಏರನ್ನು ಸಾಯ್ಬೇರ್ನಾಕ ಮೀನು ಬೋಡು ನನ್ನ ಕೊನಾರೆ ಬರ್ಪೇರು ಅಂಗಡಿ ಬೋಂಡ ಮಸ್ತ್ ಬೋಡು ಒಂದು 10 ಗೋಣಿ ಮುಟ್ಟ ಇತ್ತಂದ ಕೊನಾರೆ ಬರ್ಪೇರು లాగి ఉంది పార బంగా ఏదాన్ను అల్ప చెప్పునా మైతుని వనసాద అల్ప జీది అక్క నక్కలని ఇలా ఉండు చేతు నక్కల మూలు సంగబెట్టుడు ರಡ್ಡು ಮಾಲ್ಗೆದಾಗೆ ಬಕ್ಕತ್ ಕೂಡು ಬನ್ ಒಂತೇರಿ ಎಂಚಾಪು ನಂಚ ಬಂದು ಗೋಡೆಡು ಉಂಟುದುಂಡು ನನ್ನ ಗೋಡೆ ಮಿತ್ತೆ ಎರ್ರೆಜ್ಜ ಕೂಡ ಎರ್ರುಂಡ ಲಿಂಟಲ ಅವರುಂಡ ಬೊಕ್ಕಸ್ಲೇ ಆಪಾತ ఓ అవి ఐస్ క్రీమ్ బతుండా ఏ రక్కల పోతారా ఎటు సుత్తల తోటని అక్కనవాళ్ళు మస్తు పూండు సుమాన్ అక్కల ఇల్లు సచిన్ సుమాన్ అక్కల ఇల్లు ఉందో అక్కల ఇల్లాడే బత్త ఎపాల వీడియోడు ఎన్న వీడియోడు ఉప్పు అక్కలి మస్తు పువ్వు ఆపు ಖರಾವಿರಂದು ಮಸ್ತ್ ಸೋಕುಂದು ಜೈನರ್ನಾಕಲ್ ಇಲ್ಲ ಜಾಸ್ತಿ ಇಪ್ಪುಂಡು ಹೊಲ್ದು ಲೈಕ್ ಅಲ್ಲ ಅಕ್ಕಲ್ ದಿವಂದ ಕುಲ್ಲು ಚೇರ್ತಾರೆ ಕೊಂದು ದೀಪೇರು ಅಕ್ಕಲ್ ಬಟನ್ ಹಾಕಲ್ ಬರ ಈ ಪೂ ಗಣಪತಿಯವರಿಗೆ ಇಷ್ಟ ಆಗಿ ಹಂಗಾರೆ ದಾನಿದಿ ಹುಡುಗಿ ಇಜಿಂದ ತಪ್ಪುದುಲ್ಲೇ ಏ ತುಂಡು ಬರ್ಪೇರು ನೆನ್ನಲ್ಲ ಕಾಯಿ ಬೇರೆ ನಾಕಲ್ ಪಂಡ ಕೊನಾರೆ ಮೆತ್ತ ಪೂರ ಮುತ್ತುದಾರದೆ ಕಾಯಿ ಇರಂತ ಇಜಿಂದ ಕಾಯಿ ಕಾಯಿ ನುಂಗೋಡು ಅದೇ ಕಾಯಿ ಪೂಲೆ ಫ್ರೆಂಡ್ಸ್ ಹುನ್ಗೋಡು ನಾನು ಹುನ್ಗಾರೆ ಉಂಡು ಎಡ್ಡೆ ಮುಂಚಿದಲ್ಲ ಕಾಪುಂಡು ಹುನ್ಗು ದನ್ನಗ ನಿನ್ನ ಕೂಡ ನಿನ್ನ ತೊಟ್ಟದೆ ಪೋಡ ಅಯ್ಯೋ ಒಂದು ಏರೆಗ ಅಕ್ಕ ರಾಮಾಯಣ ಹಾಂ ವಿಡಿಯೋ ಅಲ್ಪನ ಕಾತೆ ರೋಡು
ಕಮ್ಮೆನ ಇಜ್ಜತಿತ್ತೆ ಉನ್ಗುದಾಯಿನಿ ಕಮ್ಮೆನ ಆರ್ಪುಂಡು ಅವು ಇರ್ರೆ ಕಮ್ಮೆನ ಪಂಜಿಗೆ ಬಾರ್ಸೋಕಾಪುಂಡು ಒಂದು ಕೋರಿ ಸುಕ್ಕೋಗು ಒಂದು ಕಾಯಿ ಉನ್ಗುದಾಯಿನಿ ಮಕ್ಕನೆತ್ತ ಇರ್ರೆ ಒಂದು ಇಪ್ಪುಂಡಾತ ಖಾಲಿ ನಮ್ಮ ಹಿಡ್ದಿಡಿ ಒಂಜೊಂಜಿ ಗೋನಿಗೆ ಒಂದು 50 ರೂಪಾಯಿ ಕೊಡ್ದು ಕೊನೊಪ್ಪೇರು ಅದ ಏತುಂಡು ಕಿಲೋಕ್ಕೆ 45 ಅಂಡ ಇಟ್ಟು ಕಿಲೋಕ್ಕೆ ಅದೇ ಆ ಕಿಲೋ ಒಂಜಿ ರಡ್ಡು ಇರಬಾರ್ದು ತೊಟ್ಟೆ ಇಡಬಾರ್ದು ರಡ್ಡು ಕಾಯಬಾರ್ದು ಕೊರ್ಪೇರು 10 ರೂಪಾಯಿದೆ ತೊನ್ಬೇರು 10ದೆ ತೊನ್ಬೇರು ಅಂದು ನಮ್ಮನಗಾಯ್ದು ರಡ್ಡು ಇರ್ರೆ ಒಂಜಿ ಐದು ಕಾಯಿ ಏತಿಪ್ಪುಂಡು ಒಂಜಿ ಈತಿಪ್ಪುಂಡು ಒಂದು 5 ಕಾಯಿ ಇಪ್ಪುಂಡು 5 ಕಾಯಿ ಅಕ್ಕ ಈತಿ ಈತಿ 5 ಕಾಯಿ ಇಲ್ಲ ರಡ್ಡು ಇರಲ್ಲ ರಡ್ಡಿರೆ ರಡ್ಡಿರೆ ಹಾಲಿಂದ ರಡ್ಡಿರೆ ಮತ್ತು 2-3 ಕಾಯಿ ಆತು ಈತೆಕ್ಕೆ ಈತ ರಡ್ಡಿರೆಕ್ಕೆ 10 ರೂಪಾಯಿ ಇರಲ್ಲ ನೋಡ್ತಲ್ಲೇ ಎತ್ತಬಾರ್ದು ಅಯ್ಯನು ಇರೇನು ಅದೇ ಪೊಡದೆ ಇರೇನು ಒಂದು ಹಾಲಿರೆ ಅದೇ ಉನ್ಗೊಡು ನಿಜ ಹಾಲಿರೆ ಉನ್ಗೊಡದೆ ಅದಾ ಕೆಂಪಾವು ಏತು ಯಾವಕ್ಕ ಈ ಸರಿ ಒಂದು ಜಿಂಜೊಂಡ ಈ ಸರಿ ಒಂದು ಜಿಂಜೊಂಡ ಉನ್ಗುದಾನ ಗೊಂಜಿ 25 ಕಿಲೋ ಉಪ್ಪ ಒಂದು ಕಾಯಿ ಏತಾವ ಹೆಂಗಿನ ಅನ್ಬಾರಿ ಬಾತೇನಾ 10 ಕಿಲೋ ಅಂದ ಹಿಜ್ಜ ಅಂದು ಮಸ್ತ್ ಇರೇನು ಇರೇಕಲ ಒಂಜಿ ಏತು ಕೊರುವೆ ಹೆಚ್ಚ ಕೊರಂಡ ಅಂದು ಇರೆ ಉನ್ಗುದಾನಗಿರಿಗೆ ಏತು ಹಾಕೊಂಡು ಅಂಜನ ಕಾಯಿ ಜಾಸ್ತಿ ಇರೆ ಉಂಟು ಏತು ಗೋಣಿ ಅವಡಿಗೆ ಇಚ್ಚಿಂದ ಕಾಯಿ ತುಲ್ಲೆ ಸೋಕುಂಡು ಇಚ್ಚಿಂದ ಕಾಯಿ ಇಂಚ ಮುದ್ಪುಂಡು ಫ್ರೆಂಡ್ಸ್ ಇಂಚ ಕಾಯಿ ಇಂಚ ಮುದ್ಪುಂಡು ಅಕ್ಲೆ ಇಲ್ಲಾಡು ಪೂರ ಏರ್ನೆಲ್ಲ ಅಲ್ಲಿತ್ತಂದಲೇ ಪುಡಿ ಜಿಂದ ಕಾಯಿ ಮುದ್ಪಾರ ಬರ್ತಾಯಿನ ಪುಡಿ ಪೇಂಟೆಲೆಡು ಪೂರ ಉಪ್ಪುಜ ಅಲ್ಲಿಲೆಡು ಪೂರ ಇಪ್ಪುಂಡು ಈ ಜಿಂದ ಕಾಯಿ ಮುದ್ಪಾರ ಪೂರ ಅದೇ ಪೇಂಟ್ ಇಜ್ಜಾತ ಅಲ್ಲಿ ಇಟ್ಟು ಮಾತ್ರ ಪೇಂಟ್ ಇತ್ತಂದು ಏರು ಕಡ್ಪು ಹೌದು ಜಿಂದ ಕೆಟ್ಟದ ಪುಡಿ ಜಿಂದ ಕೆತ್ತೆ ಉಂಡತೆ ಪೊಡಿ ಕೆತ್ತೇನು ಪೊಡಿ ಮಾಲ್ತದ್ದು ದೊಡ್ಡನೈಕ ಪಾರ್ದು ಬರೋದು ಅವೈಕ್ ಆರ್ತದ ಸೀಪು ಗೆಡ್ಡೆಗೆ ನಂದೊಮ್ಮೆ ಮರ್ದ ಫನ ಒಂದಿಪ್ಪೆ ಇತ್ತೆಂಚದೆತ್ತ ಇದೀಕ ಬರೋದಿಲ್ಲ ಅಲ್ಲ ಮುಖ ಅವನನ್ನು ಹೆಂಗಿನ ಗೊತ್ತುಂಡ ಹಿರೇನು ರಾತ್ರಿ ಈ ನೆತ್ತ ಇಜಿಂದ ಹಿರೇನ ರಾತ್ರಿ ನಾನು ಎತ್ತಿದಿ ಹುಡುಗೆ ನೀಡಬಾರ್ದು ಹುಡುಗೆ ಒಂಜಿ ರಡ್ಡಿರೆ ಐನು ನೀರಿನ ಬರ ಹುಡುಗೆ ಇಜ್ಜಿಂದಂಡ ಒಂಜಿ 2-3 ಜಿರೇನು ಒಂಜಿ ಕಾಲು ಗೊಂಡೆ ನೀರು ನೆನು ಸೋಕು ಅರ್ಧ ಗೊಂಡೆ ನೀರು ದೀವೋಡು ಅರ್ಧ ಗೊಂಡೆ ನೀರು ದೀದು ಆ ಕೊದ್ದಿ ಕಾಲು ಗೊಂಡೆ ಆಗೋದು ಒಂದು ಮೂಜಿ ತಪ್ಪು ಈತೇನು ಒಂದು ನಮ್ಮ ದಿನೋಲ ಕರಿ ಅಂದಂಡು ಸುಗರ್ ಗೆಡ್ಡೆಗೆ
ಇಜ್ಜದೆ ನೆಟ್ಟ ಮುತ್ತು ಇತ್ತಾಗಿಲ್ಲ ಇತ್ತು ಅಜ್ಜಿ ಒಂದು ಇಜ್ಜಲ ಇತ್ತು ಇಜ್ಜಲೆ ಸಾಕು ಕಂಚಲ್ದ ಪೂರ ದೈ ಬಿತ್ತಬಾರ್ದು ಬೆಂಡೆಕಾಯಿ ಸುರೆ ಪೂ ಬಂಡ ಮಸ್ತ್ ಇಷ್ಟ ಮಕ್ಕಳಿಗೆ ಮಾತಿರ ಇಲ್ಲ ಪೂತದೈ ಗೊಂಡೆಪೂ ಆತಂಟು ಶೋಕು ಗೊಂಡೆಪೂ ನೀರು ಬಾರ್ಪನಾ ಆಯ್ ಮಲ್ಪುಂದುಲ್ಲಗೆ ನಂಬೆ ನೀರಾ ಇದು ನೀರು ಎಕ್ಕುಜೆ ಗಾ ಬರ್ ಹರ್ಬೆ ಹರ್ ಅಲ್ಲ ಪಾಪ ನೀರು ಬಾರು ಏ ಬಾರು ಹರ್ಬೆ ಆಯ ನಾಚಿಗೆ ಪುಂಗಿ ವೀಡಿಯೋ ಅಲ್ಲಿ ತೊಂದಲ್ಲಾರಂದು ಪೋ ಬಾರ ಸೌಜನ್ಯ ಅಲ್ಲ ಗೋಪಾಲ ಒಂದು ದೇವರಿಗೆ ಹೂವು ದೇವರಿಗೆ ಇಷ್ಟ ಪೂ ಗಣೇಶ ಗಣೇಶ ಗಣಪತಿಗೆ ತಂಬೆ ಓಡಿ ಹೋಯ್ ಹೂವು ಮಲ್ಲಮ್ಮ ಬೇರೆ ಬೊಕ್ಕ ಹನುಮಾನ್ ದೇವರಿಗೆ ಪ್ರೀತಿಗೆ ಈ ಪೂಟ ಗಣಪತಿ ದೇವರಿಗೆ ಅತ್ತಿಗೆ ಹನುಮಾನ್ ದೇವರಿಗೆ ಈ ಪೂ ಬಂಡ ಭಾರಿ ಪ್ರೀತಿಗೆ ಅತ್ತ ಅವು ಈ ಹೂ ದೇವರಿಗೆ ಬನ್ನಿಂದ ಹನುಮಾನ್ ದೇವರಿಗೆ ಹಾಂ ಹನುಮಾನ್ ದೇವರು ಪೂತದ ಗಿಂಜ ಉಂಡು ಮಲ್ಲಮ್ಮ ಬರ್ತೇವೆ ಮಲ್ಲಮ್ಮ ಬರ್ತೆ ಒಬ್ಬ ಮುಲ್ಲೆ ಮತ್ತೆ ಯಾವ ದೈ ಹೋಲ್ತಿಕ್ಕದುಂಡು ಹೋಯ್ನ ತಿರ್ದು ದೈವ ತೊಂದರ್ಪಾರು ಹ್ಞೂ ಹ್ಞೂ ಭತ್ತ ಅಕ್ಕ ನಡಿಬೋದು ಹಬ್ಬ ದೇವರೇ ಒಂಜಿ ಮೇಟೆ ಪೋದು ಒಂಜಿ ಮೇಟೆ ಬತ್ತೆ ಬಚ್ಚಿದು ಉಂಡು ಭೂತದಾಯ್ತ ಪೂರ ವೀಡಿಯೋ ಮಲ್ತೆ ಇಜ್ಜಿಂದ ಮುದ್ಪುನ ಪೂರ ವೀಡಿಯೋ ಇಷ್ಟ ಅಂದ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಫ್ರೆಂಡ್ಸ್ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪಲೆ ಈ ಬಸಟೆ ಹೋದು ಅರ್ಪನಾ ಹಾಂ ರೀ ಚೂಡು ಹೋಗ್ನದೆ ಇಂಜಿನ ಸಿದ್ದಾಟೆ ಹೋಗಿ ಮುರ್ಚಿಂದ ಹಾಕೊಂಡು ಯಾನ್ ಕಾಂಡ ಹೋಗ್ನದಿ ಒಂಜದ್ ಮಾಡ್ತೇನೆ ದುಂಬು ಬೋಪ್ನೆ ಬರ್ಚಿಂದು ಬೊಕ ಮಾರ್ಗಗೂ ಜಾಸ್ತಿ ಆಯ್ತು ಡಾಮಾರ್ದಂದು ಮಂಡೆಗೆ ಹಾಕಿಲ್ಲ ಕಾಪುಂಡು ನುಗುವೇಲಿತ್ತನತ್ತೆ ದುಂಬುನಟ ಯಾನ್ ಪೆತ್ತನ್ ಸಿಪಿರ್ ನೆಟ್ ಕಟ್ಟು ದುಂಬಿಜ್ಜತ್ತಂತೆ ಕಪ್ಪು ಪೂರ ಮೇಪೋಲ್ ಅನ್ನೆಜ್ಜೋಲು ಯಾನ್ ಪಕ್ಕ ಸಾಂಗು ಎಣ್ಣೆ ಸಾಲ ಸಂಗು ಬೊಕ್ಕ ಸಾಂಗು